ಗಾಡಿ ಹೋಗಲ್ಲ ಮೇರ ತಂದರಿ ಮಲ್ಪೇರಿಗೆ ಚಿಕನ್ ಭರವಸೆ ಇದೆ. ಗೈಸ್, ಸ್ವಲ್ಪ ದೂರ ಚಿಕನ್ ಒಂದೇ ಜನ ಚಿಕನ್. ಓಕೆ, ಇಜ್ಜೆ ಪುರ್ಸತ್ ಇಜ್ಜಿ ಗಾಡಿದ ಬಾಡಿಗೆ. ಏ ಆಶು ನಾಯ್ಕು. ಹಾಯ್, ಹಲೋ, ನಮಸ್ಕಾರ ಗಾಯ್ಸ್. ಆಲ್ಮೋಸ್ಟ್ ಸುಮಾರು ದಿನ ಆದಿತ್ತಲ್ಲ. ಸೊ ಇನಿ ನಮ್ಮ ತಂದೂರಿ ತುಲೆ ತಂದೂರಿ ಚಿಕನ್ ಭರವಸೆ ಇದೆ. ನಮ್ಮ ಒಂಜಿ ಪ್ಲೇಸ್ ಬೈದ ನನ್ನ ಪೂರ ಮಲ್ಪೊಡಿತೆ ತಂದೂರಿ. ತಂದೂರಿ ಅನ್ಕೊಂಡಾತ ತಂದೂರಿ ಸ್ಪೆಷಲ್ ಆದಿನಿ. ತಂದೂರಿ ಅಲ್ಪನಿಗೆ ಚಿಕನ್ ಮೇರ್ ಬಸ ಇದೆ ಅಲ್ಲೇ ಕಾಯ್ತುಂಡು ಮುಲ್ಪ ಕಿನ್ಯ ತಂದೂರಿ. ತೊಟ್ಟೆಡ್ ಬರ ಜಿನ್ನೆ ಬೈತಾರೆ ಅಲ್ಲ ಧರ್ಮದ ತಂದೂರಿ. ತಂದೂರಿ ಗ್ರಿಲ್, ತಂದೂರಿ ಮಾಡೋದಿಲ್ಲ. ಏರ್ ಸಾಕು ಬರುವ ಸ್ವಲ್ಪ ಪರಿಚಯ ಮಾಡ್ತಂದ್ರೆ ಬೆಲ್ಲ ಬೇರೆ ಇರ್ತೀನಿ ಉಂಟು. ಏನ? ತಂದೂರಿ. Boneless ಹೊಡ್ಚಿ. ಆಯ್ ಭಯಂಕರ ಮಾರ್ರೆ, ಫೇಮಸ್. ಆಯ್ ಕಟ್ಟಿಂಗ್ ಲೈಟ್ ಪೂರ ಆಯ್ ಕೋ ಒಂದೇ ಟೇಪ್ ಮಾರ್ರೆ. ಕರೆಕ್ಟ್ ಕಟ್ಟಿಂಗ್ ಗೊತ್ತುಂಟದ. ಹಾ, ಇಲ್ಲಾಡ್ ಪೂರ ಅಭ್ಯಾಸ ಉಂಟು. ಕಟ್ ಮಾಡ್ತೀನಿ. ಆಮೇಲೆ ತಂದೂರಿ ಏನ ತಂದೂರಿ ಅಂತ. ಕೊಚ್ಚೆರೆಗ್ ಅವೆ ಬೋರ್ಡ್ ಹಾಪುನ. ಕತ್ತಿ ಲೈಟ್ ಆಯ್ತು. ತಂದೂರಿ, ತಂದೂರಿ. ನ್ಯಾಕುಂಡು. ಗೊತ್ತಾ, ಆಯ್ ಭಯಂಕರ ಆತ ಈಗ. ಆಯ್ ತಂದೂರಿ ಮಲ್ಪುನ it expert ಮಾರ್ರೆ. ಆಯ್ ಬೋನಸ್ ಮಲ್ಪಿ. ಯಾಲ ಶೈಲು ಒಂಜಿ ಮುರಣಿ ಒತ್ತಾಡಿ ಮಾರ್ರೆ. ಆಯ್ ಮಾರ್ರೆ, ಒಂಜಿ ಕೈ ರಫ್ I 2 ನಿಮಿಷ, 2 ನಿಮಿಷ ವರ್ಷ 1 ನಿಮಿಷ. ಕೈ ತಾಗಿದ ಕೈ ಪರಿಬೋದು. ಆರು ಬರ್ತಿರ್ಲಿ ಡ್ರೆಸ್ ರೂಮ್ ಇತ್ತಿರುತ್ತೆ ವೈಟ್ ಅದು ಮಂಡಿಸ್. ಆಯ್ತು, ಮಸಾಲೆ ಬರ್ಬ. ಡ್ರೆಸ್ ಕಟ್ಟ. ಅಪ್ಪ ಒಂದು. ಅತ್ತೆ ಏನು? ಹೌದು. ಏನ ಸುಕ್ಕ ಅಲ್ಪನ ಏನ? ತಂದೂರಿ ಅತ್ತ? ಕಬಾಬ್, ಕಬಾಬ್. ಕಬಾಬ. ನಮ್ಮ ಕಬಾಬ್ಗೆ ತಂದೂರಿ ಆಗ್ತದೆ. ಸಾರಿ, ಮಿಸ್ ಆಗಿ ಕಬಾಬ್ ಮಲ್ಪುಂಡು. ಚಾಕ್ ಪಟ್ಟೆ ಉಂಟೆ, ಹೌದಾ? ಚಾಕು ಬರ್ತೇವೆ, ಕೈ ಬರ್ತೇವೆ. ಬೇರೆ ಒಳಡ ಚಿಕನ್ ಪೂರ ಕಟ್ಟಿಂಗ್ ಇತ್ತು ಪಂಡ್ಲೆ ಬೇರೆ ಬೇರೆಗೆ ತುಲೆ ಏತ್ ಸ್ಪೀಡ್ ಇರ್ತಲೆ ರಪ ರಪ ಉಂಟು. ಬೇರೆ boneless ಲ ಮಲ್ಪುನ. ಮಿನಿ ಇತ್ತು ನವನ್ನೆ. ಅದ, ರಪ ರಪ. ಮಲ್ಪೇರೆ. ಸುಮಾರು ಪೂರ ಕೋರಿ ಇಪ್ಪುಣದು ಅದ. ಒಂದು 10 15 ಪೂರ ರಪ್ಪ 2 ನಿಮಿಷ ತಕ್ಕ ಮಾಡ್ವಿ ಕೋರಿ ಮಲ್ತು ಮಾಡ್ವಿ. ಅಲ್ವಾ ಗಟ್ಟು ಅಂತಿಲ್ಲ. ಕಾಟುವ ಲೇ ಏತ್ ಸ್ಪೀಡ್ ಆಂಡ್ ಎಂಕಲಾಂಡ ಮಾರೆ ಒಂಜಿ ಇದ ಮುಟ್ಟ ಕಟಿಂಗ್ ಆಗಿತ್ತು ಜನ ಕೋರಿದ ಪೀಸ್ನೆ ಹಿಂಗ್ ಪೀಸಾ. ಸುಕ್ಕ ಮಂದಲ್ಲ ಅಂತ ಐಕ್ ದಪ್ಪು. ಮಸಾಲೆ ಮಾಡುದು. ಇದು ಪತ್ತ. ಇವ್ರು ಬರ್ತಾడు. ಭಯಂಕರ ಭಯಂಕರ ಪರ್ತೆ ಉಂಟು ಕುಂದು. ಆಯ್ತಾ, ಇಲ್ಲೂ ಪೂರ ಕಟ್ ಆಯ್ತು ಮಾರೆ. ಒಂದು ಬಂದ್ ಮಾಡಿ ಲೆಗ್ ಕಟ್. ಬೋನ್ಲೆಸ್ ಮುಚ್ಚಿ ಮುಚ್ಚಿ ಬೋನ್ಲೆಸ್. ನಮ್ಮ ಕಟ್ಟಿಂಗ್ ಇದೆ, ಎಂಚ ಕಟ್ಟಿಂಗ್ ಆಗುದು ಸಾಕು ಬಕ್ಕ ಲಟನಿಗೆ ಚಪಾತಿ ಲಾಟನಿಗೆ ಕಟ್ಕೊಂಡು ಇಲ್ಲ. ಪೀಸ್ ಪೀಸ್ ಏತು ಕಿಂಜಿ ಕಿಂಜಿ ಪೀಸ್ ಆಗ್ತದೆ. ಒಂದು ಪೀಸ್ ಲೆಗ್ ಪೀಸ್ ಲಾಟನಿಗೆ ಹಾಕು ಪಡ ಒಂಜೇ ಬಿಟ್ಟಿಟ್ಟು. ಇಯರಿಗಂಡ ಪರ್ವ ಐಡಿಯಾ. ಬ್ಯಾಚುಲರ್ಸ್ ರೂಮ್ ಪೂರ ಇಂಚೆನೆ ಸರ್. ನಮ್ಮ ಇಲ್ಲ ನಮ್ಮ ಕತ್ತಿ ದಾಂಡ ಮಲ್ಪೊಲಿ. ಬ್ಯಾಚುಲರ್ ರೂಮ್ ಚಾಕ್ ಇತ್ತಂದೆ ಪಟ ಪಟ ಒಂಜಿ ದಾಟಣಿಗೆ ಪಟ ಪಟ ಹಾಕದ ಕಟ್ಟ. ಚಾಕು ಮಾತ್ರ ಹತ್ತು ಇಂಚಿನ ಚಾಕ ಚಕ್ಕಿದ್ದ ಇತ್ತಿನಂಗಿಲ್ಲ ಬೋಡು. ಲೇ ಏತ್ ಸ್ಪೀಡ್. ಮಸಾಲ ಪೂರ ಪಾಡಿಯರ್. ಫಸ್ಟ್ ಏನ ಮಾಡಲಿ ಪಾಡಿಯರ್ ಮಾಡ. ಅಷ್ಟು ಅದನ್ನ ಪಾಡಿ. ಅವು ಒಂಜಿ ಕಬಾಬ್ ಮಸಾಲ ಪೊಡಿ, ಕಬಾಬ್ ಅಲ್ಪ. ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್. ಜಿಂಜರ್ ಅವು ಇತ್ತೆ ಪಾಡ್ಲೆ ಎಕ್ಕಡೆ ಫಸ್ಟ್ ಒಂದು. ಕಬಾಬ್ ಮಸಾಲ. ಕಬಾಬ್ ಮಸಾಲ. ಬೊಕ್ಕ ಟರ್ಮರಿಕ್. ಜೀರಿಗೆ. ಜೀರಿಗೆದ ಪೊಡಿ. ಬೊಕ ಟರ್ಮರಿಕ್ ಪೌಡರ್. ಅವು ಅಂಚ ಬೊಕ್ಕ Pepper. Ginger garlic pepper. Pepper. Pepper ಪಂಡಲ್ಲ. ಮತ್ತೆ ಚಿಕನ್ ಮಿಕ್ಸ್ ಮಾಡ್ಕೊಳಲ್ಲ. ಒಂಜಿ ಸೆಕೆಂಡ್ ವೀಕ್ಷಕರೇ, ನೀರು ಬೋಡು. ನೀರು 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 ಕೊಡ್ತೀನಿ, ಫಿಲ್ಟರ್ ನೀರು. ಮಲ್ಪೊಡು. ಆಯಿಲ್ ಪಡ್ರಿ ಎಣ್ಣೆ ತೆತ್ತೆತ್ತು ನೆಡ್ಡ ಆಗ್ತದ. ತೆತ್ತಿತ್ತು ನೀಟ. ಮಿಕ್ಸ್ ಮಲ್ತೊಂದುಲ್ಲೆ, ಕಲ್ತೊಂದುಲ್ಲೆ. ಪೀಸ್ ಪೀಸ್ ಆತಂತ್ಲೆ, ಎಂಚ ಪೀಸ್ ಆಂತ್ಲೆ. ಒಂಜಿ ಇಡೀ ಕೋರಿ ಇತ್ತಿನ ಖಾಲಿ ಚಾಕುಡು ಮಲ್ದಿನಿ. ಎಕ್ಸ್ಪರ್ಟ್ ಅಭಿಜಿತ್ ಬಂತು. ಅಭಿಜಿತ್, ಅಭಿಜಿತ್ ಕುಮಾರ್. ಆ ನೋಡಿ, ಅಭಿಜಿತ್ there. ಓ ಅಭಿಜಿತ್ there ಜತ್ತೆರ. ನಮ್ಮ ಇನಿ ಸ್ಪಾನ್ಸರ್, ಚಿಕನ್ the sponsor ಮೇರೆ ಅಭಿಜಿತ್ ಬಂದೆ. ಅರ್ನ ಪುದಾರ್ ಆರು ಫೇಮಸ್ ಉಲ್ಲೇರ್ ಚಿಕನ್ ಪೂರ ಮಲ್ಪುನ ಐಟ್. ಆರ್ ಒಂತೆ ನಾಚಿಕೆ ಸ್ವಭಾವ. ಸೊ ಇತ್ತತ್ಲೆ ಚಿಕನ್ ಪೂರ ಮಿಕ್ಸ್ ಆವೊಂದುಂಡು. ಏರ್ನ ಕಾಲ್ ಬರ್ತುಂಡು? ಏರ್ನ? ಮತ್ತೆ ನಮ್ಮ ಕುಡೊಂಜಿ ಗೆಸ್ಟ್ ಬರ್ತಾರೆ, ಅರೆಗ್ಲ welcome. ಒಳ್ಳೆ ಲೇ ಮೇರೆ ಕುಡೊಂಜಿ ಗೆಸ್ಟ್ ಬೈದೇರ್. ಕೋರ್ ಪೂರ. ನೋಡಿ, ಬೈಕ್ ನೋಡಿ, ಮಿಕ್ಸ್. ಒಂದಿಯಾ ಕಬಾಬ್? ಏನು? ಹಾ, ಎಳ್ಳು. ಎಲ್ಲುವ ಎಂಚ? ಒಂದೇ ಕಾವಡಿ. ಕಬಾಬ್ ಅತ್ತೆ. ಬಿಸ್ಕಿಟ್ ಕೊಡ್ತಾರೆ. ನಾಲೆಜ್ ಮಾತ್ರ ಖಾಲಿ. ಗೆಸ್ಟ್ ಉಲ್ಲೆ. ಫಸ್ಟ್ ಆದಿತ್ತನ್ ಮಾರೆ, ಎಂಚಿನ ದಾದ ಅಂತ ಗೊತ್ತು. ಎಷ್ಟು? ಮಾಡಿದ್ಯಾ? ಏನು ಎಷ್ಟು? ಚಟ್ನಿ ಆಮ್ಲೆಟ್ ಅನ್ಬಿಡಲ್ಲ ಫಸ್ಟ್. ಏ, ಐಟ್ ಒಂದು ಉಂಡು ಬೇರೆ ಲಾಡ್ ಉಂಡು. ಲಾಡ್ ಉಂಡಾ? ಅದೇ, ಕೆಂಪು ಇರ್ತದೆ ಐಟ್. ಮಿಕ್ಸಿಂಗ್ ಮಾಡ್ತಾರೆ, ಮಿಕ್ಸಿಂಗ್, ಚಿಕನ್ ಮಿಕ್ಸಿಂಗ್. ಫೈನಲಿ ಕಬಾಬ್ ಮಿಕ್ಸ್ ಆವೊಂದುಂಡು. ಅವು ಕಮ್ಮಿ ಉಂಡೆ, ಡಿಸ್ಕೌಂಟ್ ಹಾಕೊಂಡು ಪಾಡಿ ತಿರ್ತು ಪಾಡಿ. ಇದೇ ಹೋಯ್. ಫುಲ್ಲು ಚಿಕನ್ ಸುಕ್ಕ ರೆಡಿ ಆಗುದು. ನಮ್ಮ ಒಂದು ಅರ್ಧ ಗಂಟೆಗೆ, ಅರ್ಧ ಗಂಟೆ ಒಂದು ವೈಪೇರಿಗೆ. ಅರ್ಧ ಗಂಟೆ ವೈಪೆರ್ ದಿವು. ವೈಪೆರ್ ದಿವು. ನುಂಗೇರಿ. ನುಂಗಿರಿ, ನುಂಗಿರತ್ಯ ವೈಪೇರಿಗೆ ನುಂಗು ನಿಂಚ ಕರ್ಮಗ. ಅರ್ಧ ಗಂಟೆ ನನ್ನ ಮುಚ್ಚಿದೀವಿ ಉಂಟಾ? ಮುಚ್ಚಿದ್ದೀವಿ. ಹ್ಮ್ ಬಕ್ಕ guys, ನಮ್ಮ ಬಕ್ಕ ಸಿಕ್ಕಿದ ಅರ್ಧ ಗಂಟೆ ಬುರ್ದು, ಅರ್ಧ ಮುಟ್ಟ ರೆಸ್ಟ್. ರೆಡಿ ಮಾಡ್ತಂದಿಲ್ಲ. ಬನಾಲ ಆಯಿಲ್ ಬಾರ್ದೇವು, ಎಣ್ಣೆ ಮಾಡಿದ್ರು, ಆಯಿಲ್ ಹಾಕಿ ಎಣ್ಣೆ. ನಮ್ಮ ಕನ್ನಡ ಬರ್ತದೆ. ಚಲೋ ಬೆಚ್ಚ ಯಾವ್ದು ಆಯಿಲ್ ಮಿತ್ತ ಅಲ್ಲಿ ಫ್ರೈ ಮಾಡ್ತದ. ಕಬಾಬ್, ಚಿಕನ್ ಕಬಾಬ್ ಮಾಡುವ ವಿಧಾನ ಬನ್ನಿ. ವಿಂಗ್ಸ್, ವಿಂಗ್ಸ್. ಕಬಾಬ್ ಪರಿಮಳ ಪೂರ ಎಡ್ಡೆ ಎಡ್ಡೆ ಬರೋದು. ಪರಿಮಳ ಬರ್ತದೆ. ಪರಿಮಳ ಎಡ್ಡೆ ಬರೋದು ಕಬಾಬ್. ಪರಿಮಳ ಒಂಜಿ ಬರ್ಪುಜಿ ಅಂಚ. ಎಂಕಲೆ ಗೊತ್ತಾ? ಎಂಚಲ ರೈಸ್ ಯೂಟ್ಯೂಬ್ ದಾಗಿ. ಕಬಾಬ್. ಏ, ಎಲ್ಲಿ?